ಹಲೋ ಗಾಯ್ಸ್, ನಮಸ್ಕಾರ, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲಾ. ವೆಲ್ಕಮ್ ಬ್ಯಾಕ್ ಟು ದಿಶಾ ಬ್ಲಾಗ್. ಎಂಚೊಲ್ಲರು ಮಾತೆರ್ಲ ಎಂಚುಲಂತೂ ಸೌಖ್ಯಲ್ಲ ಅದೇ ವಿಷಯ ಪಂಡ ಗಾಯ್ಸ್. ಇದು ಸಂಡೇ ಮಾರ್ನಿಂಗ್ ಕಾಡೆಲ್ಲ ಅಕ್ಕನಾಗನೇ ಕರೆಂಟ್ ಇದ್ದು ಕಾಡೆಲ್ಲ ಅಕ್ಕನಾಗನೇ ಪಂಡ ಕೋಡೆ ಮಧ್ಯಾಹ್ನದ ಎಂಕ್ಲೆಗೆ ಕರೆಂಟ್ ಪೋತುಂಡವೆ ನನಲ ಬೈತಿ ಇನ್ವರ್ಟರ್ ಇತ್ತಿನ ಚಾರ್ಜ್ ಪೂರ ಖಾಲಿ ಅಂಡಿ ಎನ್ನ ಮೊಬೈಲ್ ಸುರುಕಾದ ಚಾರ್ಜ್ ಇದ್ದಿ ನಾನು ಆ್ಯಕ್ಚುಲಿ ಚಾರ್ಜ್ ಪೂರ ಕಮ್ಮಿ ದೀಪುನು ಖಾಲಿ ಅನಾಗ ರಪಕ್ಕೈತೆ ಚಾರ್ಜರ್ದ ಕೇಬಲ್ ಚಿಕ್ಕದು ಉಟ್ಪೆ. ಸೊ ಇನ್ನು ಕೋಡೆಲ್ಲ ಅಂಚೆ ನಿಂಗೆ ಚಾರ್ಜ್ ನೆನಪಿದ್ದಿತ್ತೆ ನನ್ನ ಮೊಬೈಲ್ ಒಂದು ಏನು ಗೊತ್ತಿದೆ ಪುಣ್ಯ ಗಿನಿ ಒಂಚೂರು ಜಾಸ್ತಿ ಉಂಟು 20% ಚಾರ್ಜ್ ಉಪ್ಪುನು ಬರ್ಸಲ್ಲ ಬರೋಂದುಂಡು ಕೆ ಬಿ ದಕ್ಲಿಟ್ಟು ಕೋಡೆ ದಿಂಚ ಕಾಲ್ ಮಾಡ್ತೊಂದಿಲ್ಲ ಕೋಡೆ ಮಧ್ಯಾಹ್ನ ಕಾಲ್ ಬಂದಿರಿಗೆ ಎತ್ತಿದ್ದು ಬರ್ಪ ಬಂದಿರಿಗೆ ಇತ್ತ ರೆಸ್ಪಾಂಡ್ ಮಾಡ್ತೊಂದಿದ್ದೀರಿ ಕಾಲ್ಗೆ ತೊಂದಿದ್ದೀರಿ ಎಲ್ಲ ಮಂಗ್ತಾರೆ ನನ್ನ ಬೈಜೇರು ಗೊತ್ತು ಏಪ ಬರ್ತಾರೆ ಬಂದು ಎಬೋ ಗಾಳಿ ಬರ್ತ ಮಾರ ಅದು ಇನ್ನು ಬರ್ಸ ಬರ್ತದಿನ ಇಂಕ್ಲಿಕ್ ಬರ್ಸ ಸಾರಿ ಬರ್ಸತ್ತಿ ಇನ್ನು ಕರೆಂಟ್ ಬರ್ತದಿನ ಉಂಡತ್ತೆ ಕಜ್ಜಿಪುಳ ಇದ್ದೆ ಇಂಕ್ಲಿಗೆ ಒಲ್ಲ ಮೀನು ಫ್ರೈ ಮಾಡಿ ಕೊಡಾತೆ ಫ್ರೈ ಇಲ್ಲ ದಾಲ್ ಮಾಡಿ ಕೊಡಾತ್ರಿ ఒక ಉಲೈ ಪೋಯರ ಕತ್ತಲೆ ಮೊಬೈಲ್ ಟಾರ್ಚ್ ಕೊಡೋದು ಕೊಟ್ಟು ಪುಣ್ಯಗೆ ನಮ್ಮ ಮಮ್ಮಿನ ಮೊಬೈಲ್ ಒಂಚೂರು ಚಾರ್ಜ್ ಇಲ್ಲವೆ 6 ರೀತಿಯ ಚಾರ್ಜ್ ಯಾನೇ ರೀತಿ ಚಾರ್ಜ್ ಅಯ್ಯೋ ರಾಮನೇ ಅಂದ್ರೆ ಕೊಟ್ಬಿಡಿಕ್ಲಿ ಅಯ್ಯೋ ರಾಮನೆ ತಾರಾಯಿ ಪ್ರಭು ಒಂದೊಂದು ಕೊರಗಜ್ಜ ಕೆಲಂಜಿ 28 ಮುಟ್ಟ ಉಂಡುಗೆತೆ ಬರ್ಸ ಜೋರು ರೆಡ್ ಅಲರ್ಟ್ ಪಾರ್ದೆರತೆ ದೇವಾ ಬಸ್ ತುಣ್ಣದ ಕಲಿ ಬರ್ತದೆ ಕೋಪನ್ ಮಾರ ಅಯ್ಯೋ ಇನ್ನು ಆಫೀಸ್ ರಜೆ ನಮ್ಮ ಸಂಡೆ ಕಾಂಡೆ ಚಾಕ್ಲ ಪಪ್ಪ ಬಂದು ಕಲಿಸುತ್ತೆ. ಸೊ ಅವೇನು ಕುಡಿ ಬೇಜಾರಾಪಿನ ಮತ್ತು ಮೊಬೈಲ್ ಚಾರ್ಜ್ ದಾಲ ಬಲ್ಪುಲ ಕಲತ್ತು ಬೋರ್ಲಾಪಿನ ಮತ್ತು ನೀಲೆಜ್ಜಿ ದಾಲೆಜ್ಜಿ ಎಲ್ಲ ಮಮ್ಮಿ ಆಯ್ತು ಚಾರ್ಜ್ ಬಿಟ್ಟೆ. ಸೊ ಓಕೆ ಮತ್ತು ಫಸ್ಟೇ ಬಂತು ನಾನು ಕೂಡ ಚಾರ್ಜರ್ನೆಲ್ಲ ಬಿಟ್ಟು ಮಾರೆ ಕರೆಕ್ಟ್ ಬರ್ಕೊಂಡು ನಿಮಗೆ ಸುಖ ಎಂತ ಹಾಕೊಂಡು ಈ ಕಡೆ ಒಣಗಿದ ಪೋಪುಳು ಕರೆಕ್ಟ್ ಖಾರ ಎಲ್ಲ ಬಿಡ್ರು ಅದೇ ದಾದ ಹಾಕೊಂಡು ಕರೆಕ್ಟ್ ಬರ್ತಿಲ್ಲ ಇದ್ದಾನೆ ನನ್ನ ಮೊಬೈಲ್ ಪವರ್ ಇರ್ತದ ಸಾರಿ ಏನು ಇಂಕ ಅವೇ ಬರೋದು ಮೊಬೈಲ್ ಏನು ಮೊಬೈಲ್ ಚಾರ್ಜ್ ಇರ್ತದೆ ಮೊಕ್ಕ ನಿಮಗೆ ಕಂಟಿನ್ಯೂ ಮಲ್ಪೆ ಏಪ ನೆಟ್ ಹಾಕೊಂಡು ಪಂಡ್ರಲ್ಲ ಆಗ್ತದೆ ನಾ ಫೋನ್ ಲೈಕ್ ಕತ್ತಲೆ ಕತ್ತಲೆ ನನ್ನ ಬೇಲೆ ಒಂದು ಗೈಸ್ ಅಂತ ಬೇಲೆ ಮಲ್ಕೊಡು ಕಾಲೆಲ್ಲ ಹಾಕಿದ್ರೆ ಮೊಬೈಲ್ ಬರ್ತದೆ ಇದೆ ಲಾಗ್ ಮಾಡ್ಕೊಂಡು ಆಫೀಸಿಗೆ ಉಂಡತ್ತೆ ಆಫೀಸ್ಗಳೆಲ್ಲ ಪೋಸ್ಟ್ ಚಾರ್ಜ್ ಇಟ್ಕೊಂಡು ಓಕೆ ಸುಖ ಬೊಕ್ಕ ನಿಂತಿದ್ದೆ ಗೈಸ್ ಕ್ಯಾಂಡಲ್ ಕಂಡ್ರೆ ಪೋಪಿನ್ ಕ್ಯಾಂಡಲ್ ಬರ್ಸಕ್ಕೆ ಕರೆಂಟ್ ಪೋತುನತೆ. ಸೊ ಕ್ಯಾಂಡಲ್ ಇದ್ದಿಗೆ ಬೆರಗಿಟ್ಟು ಅರ್ಜೆಂಟ್ ಬೆರಗಿ ಕ್ಯಾಂಡಲ್ ಹೇಳಿ ನೀನು ಈ ಬರ್ಸಾಗೆ ನನಗೆ ಕಡಪ ಬರತ್ತೆ ಜಾಯ್ ಜಪ್ಪೇನೆ ಸುಧಾರಿಸಿನ ಒಂದೊಂದು ನಮಗೆ ರಾಧೆ ಬರ್ತದ ಅಬ್ಬಾ ಕಲಿಯಾಪುಳಿ ಸ್ವಲ್ಪ ಬರ್ಪೆ ಬೇಕಾದ ಜೊತೆ ಹಾಕೇದಾ ಕಾರ್ನ್ಫ್ಲವರು ಹಾಂ ಕಾರ್ನ್ಫ್ಲವರ್ ಮತ್ತೆ ಗೈಸ್ ನಾನು ಅಂಗಡಿ ಬೋದು ಬತ್ತೆ ಮೆರಂದುಲೆ ಮೇಡಮ್ನು ಬರ್ಸತ್ತು ಒಂದುಲೆ ರೆಂಚ ಬೂರು ನನ್ನ ಮೊಬೈಲ್ ಸ್ವಿಚ್ ಆಫ್ ಆಂಡ್ ಸೊ ಅಂಚ ಪಿರೋದಿಲ್ಲ ದಾಂಟಿನ ಅಲ್ಪ ಕರೆಂಟ್ ಉಂಡು ಸೊ ಅಲ್ಪ ಚಾರ್ಜ್ ಇದ್ದು ಬರ್ತೇವೆ ಪಾಪ ಲೈನ್ ಮ್ಯಾನ್ ಬರ್ತೀರ ಅಲ್ಪ ವರ್ಕ್ ಮಾಡ್ತೊಂದುಲೆ
ಪನ್ಪುನು ಎಂಕೆ ಒಂಜಿ ಪೊರ್ತು ಬಸ್ ಅಂಗಡಿ ಪೋದು ಬರ್ರೆ ಉಂಡತೆ ಚಳಿಗು ದುಡ್ಡು ಕೊಂಡು ಅಕ್ಲೆ ಪಾಪ ಓಡೆ ಪುರ ಪೋಚ ನಮ್ಮ ಮುಲ್ಪಕ್ಕಲು ಒಂದು ಕಲ್ಕುವ ಕರೆಕ್ಟ್ ಈ ಕೋಡೆ ಪೋತುಂಡು ಇನಿ ಪೋತುಂಡು ಒಂದು ಕೇಂಡೆ ತಿಳಿಪೇರು ನಮ್ಮ ಪುನೊಂದು ಕಲ್ಕುವ ಅಕ್ಲೆ ಪಾಪ ಓಡೋಡೆ ಪೋಚ ಬೇಲೆ ಪಾಪ ಪನ್ಪುನು ಈ ಗಾಳಿ ಬರ್ಸಡು ಓಡೆಗೆಂದು ಪೋಪು ನಾಕುಲ್ಲ ಮಾತ ಕೊಡಿಟ್ಲ ಮಗರದುಪ್ಪು ಇಂಚನೆ ಕರೆಂಟ್ ಪೋದುಪ್ಪು ಆತದೆ ಮುಲ್ಪ ಮರಕುಲ್ಪುರದ ಅಲ್ಲ ಜಂಚಿಪುರ ಮರಕುಲ್ಪುರ ಬೂರ್ದುನ್ಗೆ ಮಲ್ಲಿಕಕ್ಕ ಬಲೇಡೆ ಕದಿಪಾಂಡ ಮಲ್ಲಿಕಕ್ಕ ಮೀನು ಹುಡ್ದು ದಿಯರು ಖುಷಿಯೇ ಕರೆಂಟ್ ಬತ್ತುಂಡು ನೇ ಲೈಟ್ ಬತ್ತುಂಡು ಅವಳು ಮೇನ್ ನೆಟ್ ದಾದನ ಆದಿತ್ತುಂಡು ಕೋಡೆ ಪೋತುಂಡು ಮಾತೇರ್ನಲ್ಲ ಉಲ್ಪ ಪಾಪ ಹಿಂಗಾಕ್ಲೇನು ತೂದುಲ ಬೇಜಾರಲ್ಲವೇ ಸತ್ಯ ಮಮ್ಮಿ ಪಾಪ ಹಿಂಗಾಕ್ಲೇನು ತೂದು ಬೇಜಾರಲ್ಲ ಲೈನ್ ಮ್ಯಾನಾಗ ನ್ಯಾ ಬನ್ನಾಗಿತ್ತೆ ಬತ್ತಿನಕುಲು ಆ ಬರ್ಸೋಗು ಲೆಂಚಿದಿದ ನೆಕ್ ಹೌದಾ ಲಾಪುಜಿ ಪನ್ಪು ನಾಕು ಅಲ್ಪ ಬಂಗಾರ ಮನ್ಪುಜಾರ ನಮ್ಮ ಮುಲ್ಪಕ್ಕಳು ಒಂದು ಕರೆಂಟ್ ಇದ್ದೀನಿ ಅಂತೂ ಇಂತು ಬರ್ತೇನೆ ಇತ್ತೆ ಅನ್ಬೋದು ಚಾರ್ಜ್ ಬರೋದು ಸೊ ಮಾಡ ಮೀನು ಫ್ರೈ ಮನ್ಪುರ್ ಬೊಕ್ಕ ದಾಲ್ ಮೀನಿ ಮನ್ಪುರ್ ಕ್ಯಾಂಡ್ ಕಂತಿನ ಕ್ಯಾಂಡ್ ಪದ್ನೈನಿ ರಡ್ಡು ಕ್ಯಾಂಡ್ ಪೋದು ಕ್ಯಾಂಡ್ ಅದೇ ಕ್ಯಾಂಡದ ಬಿಸ್ನೆಸ್ ಅಲೆ ಪಾಪ ಅವ್ರು ಪೋಂದು ಲೆಟ್ಟಿಯಾರ ಮುಲ್ಪ ಇಂಕ್ಲ ಇಲ್ಲದೆ ಎದುರುಡು ಒಂಜಿ ಕಂಬ ಉಂಡು ಅಲ್ಲೇ ಒಂದು ಕಂಬ ನನ್ನ ಪೋದೆ ನನ್ನ ಮೊಬೈಲ್ ಪತ್ತೊಂಬರೋಡು ಮಮ್ಮಿಗೆ ಮಂಡೆ ವೆಚ್ಚ ಒಂದು ಇತ್ತಂದು ದೇ ಗೊತ್ತುಂಡೆ ಇದು ಎನ್ನ ಮೊಬೈಲ್ ಸ್ವಿಚ್ ಆಫ್ ಆತನತ್ತೆ ಎರನ ಮೊಬೈಲ್ ಚಾರ್ಜ್ ಉಂಡು 80% 88% ಅದ ಅರೆ ಮಂಡೆ ತಿರ್ಗೇರಡೇನೆ ಇತ್ತೆ ಉಂಡೆ ನೀಕು 15 ರೂಪಾಯಿ ಅರೆ ಮಂಡೆ ವೆಚ್ಚ ಅಂತ ಯಾರನ್ನ ಮೊಬೈಲ್ ಯೂಸ್ ಮಲ್ಪೆ ಬಂದು ಎನ್ನ ಮೊಬೈಲ್ ಮುಗಿಪೋಲಿತ್ತೆ ಚಾರ್ಜ್ ಅಂದರೆ ಒಂದೇ ಚಾರ್ಜ್ ಇತ್ತಂದು ವಾ ಚಳಿ ಪತ್ತದು ಪೋಂಡು ಗಾಯ್ಸ್ ಚಳಿ ಪತ್ತದು ಪೋಂಡು ಮಮ್ಮಿ ಮೊಬೈಲ್ ಕಾಣಪ್ಪಾರ ಎನ್ ಮೊಬೈಲ್ ಪತ್ತೊಂಬರ್ಪಾಯಿ ಓಕೆ ಎನ್ನ ಮೊಬೈಲ್ ಡ್ಯಾನ್ಸ್ ವಿಡಿಯೋಸ್ ಮಲ್ಪೆ ಗೈಸ್ ಟೂಲೆ ಗೈಸ್ ಮುಲ್ಪ ಮೇರೆನ್ ಮೇರಾ ಮೀನು ಫ್ರೈ ಮಲ್ಪುನ್ ಪಂದುಂಡತೆ ರಸ ಮಲ್ತದ ಆರ್ತಿನೊಂದು ಲೇಟ್ ಸೋಕುಡೆ ಹೆಂಗೆ ಫ್ರೈ ಮಂತು ಕೊರಪೆ ಬಂತಿರಾರು ಸುಲಭ ಯಾರ ಕರೆಂಟ್ ಬರ್ತೀನಿ ವಾ ಖುಷಿ ಅದೇ ಮಮ್ಮಿ ಹೆಂಗೆ ಜಪ್ಪು ಜೋ ಮೀನು ಹಲೋ ಮಿತ್ತು ತುಲೆ ಬೊಕ್ಕ ಮೆಲ್ಲ ತುಲೆ ಹೆಂಗೆ ಕಾಲಿತ್ತೆ ರೆಸೊಟ್ಟು ನೋಡು ಇದು ಮಮ್ಮಿ ತಲ್ಲಿ ಬಾರ್ತೀರ ತಲ್ಲಿಡು ನೋಡು ಮಲ್ಲಿಗಕ್ಕ ಎಂಚಾತನ್ ತಿರ್ಗ ಕುಲ್ಲು ವಿಡಿಯೋ ಗೈಡ್ ಮಾಡ್ತದೆ ಎಂಚಾತನ್ ಮಮ್ಮಿ ಕಜಿ ಪೆಂಚಾತಂಡಿ ಯಾ ಮಲ್ತಿನತ ಮಮ್ಮಿ ಇಂಚ ಉಣ್ಪುಜರವೇ ಗೈ ಸರ್ ಸ್ಟೈಲ್ ಉನ್ನೊಂದು ಪಾಡುವೇನೆ ಎಂಚಾತನ್ ಕಜಿಪು ದೇ ಪಾತಿರ್ಲಿ ಗುಪ್ಪಡಾರೆ ಡಿಸ್ಟರ್ಬ್ ಮಾಡ್ಕೊಂಡು ಬಿಡ್ಚಾರು ನಡ್ಗಾಯಿಸಿ ಯಾನಲ್ಲ ಒಂಜಿ ಮನಸ್ ಮಲ್ತದ್ದು ಯಾನಲ್ಲ ವನಸ್ ಮಲ್ತು ತಿಕ್ವೆ ಗಾಯ್ಸ್ ಕರಡ್ಡು ಒಂದು ಜಪ್ಪುನುದು ಸೋಕಾತನಿ ಮಸಾಲೆ ಕಚ್ಚಿಪು ಮಮ್ಮಿನ ಭಾರಿ ಸೋಕಾತನು ಫುಲ್ ಪಾವಿದೆ ದಾನೆ ಒಂದು ಈರ ತಗೊಳ್ತೀನಿ ಮೀನ್ದ ಪೀಸ್ ಇಜ್ಜಿ ಟೊಮೆಟೊ ಕಾಯಿ ಪೇ ಅವು ಕಾಯಿ ರೆಡ್ ಆಪಲ್ ಮೀನು ಅಂತ ತಿನ್ಪೆ ಕಾಯಿ ತಿನ್ನ ಟೇಸ್ಟ್ ರಸೆಟ್ ಇಂಕ ಏನು ತಿಂತಿದ್ದಿ ಸೊ ಅಂತ ತಿನ್ಪಿ ಓಕೆ ಗೈಸ್ ಎಂಟ್ರಪ್ರ ಪಕ್ಕ ವನಸ್ ಮಲ್ಪ ಸತ್ಯ ವನಸಾದುಂಡತೆ ಗೈಸ್ ಮನಿ ಪಲ್ಲೆ ಫುಲ್ ದಿನಾಲು ಒಂಜಿ 2 ರೀಲ್ಸ್ ಮಲ್ತೆ ನಾನು ಮೊಕ್ಕ ಫುಲ್ ದಿನಾಲು
ಫುಲ್ ಡೆ ಬಾಕಿ ಬೇಜಾರು ಪಂಡ ಬೇಜಾರು ಒಂದೊಂದು ಒಮ್ಮೆ ಪೂರ ಪಾರ್ಲಿ ಬಸ್ ಅದೇ ಪಂಡ ಎಂಕ್ಲ ಪಿರವು ಸೈಡ್ದ ಮಿಷಿನ್ ದೀಪನ ಅಲ್ಪ ಫುಲ್ ನೀರು ಬೂರೊಂದುಂಡು ವಾಷಿಂಗ್ ಮಿಷಿನ್ ದೀಪನ ಅಲ್ಪ ಫುಲ್ ನೀರು ಅಥವಾ ನೀರು ಬೂರೊಂದುಂಡು ಅಂಚ ಮಮ್ಮಿ ಪಾಪ ಆಯ್ತು ಕರ್ಪಲ್ ಪಾರ್ದು ಬರ್ತೀನಿ ಅವಳ ಉಂಟುಜಿಗೆ ಮಂಡೆ ಹೆಚ್ಚಡುಲ್ಲೇದು ಮಲ್ಲಿಕಕ್ಕ ಹೆಂಗಂತೂ ಮಸ್ತ್ ಬಣ್ಣ ಮಸ್ತ್ ಬೇಜಾರ ಒಂದುಂಡು ಗೈಸ್ ದಾದಂದು ಗೊತ್ತುಜಿ ಬೇಜಾರ ಒಂದುಂಡಿ ದಾದನ್ನ ಒಂಜಿ ಎಲೋನ್ ಫೀಲ ಒಂದುಂಡು ಏರ್ಲ ಇದ್ದೇರು ಅಂಚ ಫೀಲ ಒಂದುಂಡಿ ಅರ್ನ ರಿಯಾಕ್ಷನ್ ತುಲೆ ದಾದೆ ದಾದೆ ಮಮ್ಮಿ ಇಂಕೆ ಏರ್ಲ ಇದ್ದೇರ ಅಂಚ ಬೇಜಾರ ಒಂದೊಂದು ಫೀಲ್ ಏರ್ಲ ಇದ್ದೇರಿ ಅನ್ನ ಒಟ್ಟಿ ಒಪ್ಪುನು ಸತ್ಯ ಉಪದ್ರ ಕೊರ್ರಲ್ಲ ಏರ್ಲ ಇಜ್ಜೇರು ದಾಲ್ ಇಜ್ಜಿ ಪಿದೆ ಜಪ್ಪು ಲಕ್ಕಲ್ ಇಜ್ಜಿ ಉಲೈ ಕುಲ್ಲು ಲಕ್ಕಲ್ ಇಜ್ಜಿ ಮಮ್ಮಿ ಮಂಡ ಆಳಾಪುನು ಮಮ್ಮಿ ಅವು ಬೇಳೆ ತಿನ್ನದಾಲ ಮಂಡೆ ಚಾಪುದು ಬೇಳೆ ಅಂದು ಕಾಂಡೆ ಲಕ್ಕದ ಗುಟ್ಟು ಕುಲೋರ್ನಾದ ಓ వచ్చినాండు ಆಫೀಸಲ್ಲಿ ಒಂಜಿ ಟೈಮ್ ಪೋಪಿನೆಲ್ಲ ಗೊತ್ತಾಪುಜ್ಜಿ ಬೇಲೆ ಮಂತೊಂದು ಉಪ್ಪತ್ತು ಅವು ಪಪ್ಪ ಸ್ವಿಚ್ ಆಫ್ ಮಾಡಿನದೆ ಕರೆಂಟ್ ಪೋಪುಂಡು ಬರ್ಪುಂಡು ಮಿಷಿನ್ ಅಪ್ಪ ನಮಗೆ ಎಕಡೆ ಕಾಂಡಿನ ಅರ್ಧದೊಲಿ ಮಿಷಿನ್ ಕುಂಟು ಪಾಡ್ರೆ ವೆಯ್ಟ್ ಮಾಡಿ ತೊಂತಿಂದ ಪಂಡ ಐಟ್ ಒಂಚೂರು ಡ್ರೈ ಆದ್ ಬರ್ಪುಣತೆ ಕುಂಟು ಒಂದು ದಾದ ಪಂಡ ಒಂದು ಕರೆಂಟ್ ಬೋದಿತ್ತು ನಮ್ಮೇರು ಬರ್ತದೆ ಸ್ವಿಚ್ ದೇದಿನ ಇಡ್ಬೇಕು ಅವ್ರು ಅನ್ನೇ ಆತದ ಅಂಚ ಮಲ್ಲಿಕಕ್ಕ ಕೂಪಡುಲ್ಲೇರು ಕುಂಟು ಗುಜ್ಜಿ ಬಂದು ಅದೇ ಮಮ್ಮ ಮಕ್ಕ ಇತ್ತೆ ಯಾನ್ ವೆಯ್ಟಿಂಗ್ ಅಮ್ಮೇರು ಬರ್ರೆ ಬಡ ಪುಂಟು ತಿಂಡ್ರೆಜ್ಜಿ ಮುಲ್ಪ ದಾಲ ತಿಂಡ್ರೆಜ್ಜಿ ಮಮ್ಮಿ ಕರೆಂಟ್ ಬರ್ತೀನಿ ಮಿಕ್ಸರ್ ಉಂಡೆ ತುಲೆಗೆ ಅವ್ರು ಮೂರ ಮಸ್ತ್ ದಾದಂದು ಯಾರು ಬ್ಲಾಗ್ ಮನ್ಕೊಂಡು ಪಲ್ಲೆ ದಾಲ್ ಕಂಟೆಂಟ್ಲೇ ಇಜ್ಜಿ ದಿಕ್ಕೋದಿಜ್ಜಿ ಇಲ್ಲಡ್ಲೆ ಕುಲೊಂದು ಒಂಜಿ ಮೇಟಿ ಏನು ಬೇಜಾಡು ನಿಜ ಹಿಂಗೆ ದಾದಂದು ಗೊತ್ತಿಜಿ ಹಿಂಗೆ ಮಸ್ತ್ ಫೀಲ್ ಅವೊಂದುಂಡು ಅದನ್ನ ಬೇಜಾರು ಫೀಲ್ ಅವೊಂದುಂಡು ದಾದಂದು ಗೊತ್ತಿಜಿ ಅವ್ಳು ಚಿಪ್ಸ್ ಪೂರ ಇರ್ತನಲ್ಲ ಓಂಡು ಖಾರದ ಉಂಡದವನು ಓಂದು ಕೈ ಮಾಡ್ದೂರಾಗೆ ಸರಿ ಮೇಲೆ ಪೂಜಿ ಕೋಡಿ ಪುರ ಮಂತು ಕೊರಡು ಖಾರದ ಚಿಪ್ಸ್ ಕೋಡಿ ಪುರ ಮಂತು ಮಮ್ಮಿ ಬದಾನಿ ಉಂಡತೆ ಮಮ್ಮಿ ಕೋಡಿ ಕಟ್ಲೆ ಬುಡ್ಡಿ ಜಾಂಗಿ ಆಂಪ್ ಹೋಗ್ಬೇಕು ಅಂಗಡಿ ಪೋಯ್ತಾರ ಎಕಡೆ పోయి ಕುಂಬಾರೋದು వీడిಗೆ టీవీ చాలా తినేజీని సారీ అదే ఈ తండ్రి టీవీ ಎಲ್ಲ ಬಡಿಗೆ ಬೇಲೆ ನನಗೆ ಗೊತ್ತಾಗ್ತದಂತೆ ಬೇಲೆ ಕೊಂಡಾನೆ ನಾನು ಮುರಣಿಪುರ ವರ್ಷ ಬಣ್ಣ ಕೊಂಡದೆ ಬೇಲೆ ಬರ ವರ್ಷ ನಾವೇನೋ ಅಂತೇವೆ ಆಯ್ತಾ ನಾನು ಜೋರು ವರ್ಷ ಬರೋಡು ಇಂಚನೆ ವರ್ಷ ಬರೋಡು ಸೋಪು ಜಪ್ಪೋಡು ಜಪ್ಪು ನೋಡೆ ಜಪ್ಪರಮ್ಮ ಹೆಂಗಿದ್ದಾರೆ ಪೂಜಿ ಇದ ಬರೋಡು ಅಕ್ಕನಡೆ ಬೋಡು ನೆನದಿತ್ತೆ ಅವಲೇ ಇದ್ದಿ ಅಕ್ಕ ಇತ್ತ ಕಾಲ್ ಮಂತೀರ ಓಲ ಅರ್ಕೊಂಡಿರು ಕುಡ್ಲಬೋದ ಅಂಡೆ ಜೋಕ್ಲೆ ಶಾಲೆ ಶುರು ನನ್ನ ಎಲ್ಲಂಜಿ ಬುಧವಾರ ಅದು ಜೋಕ್ಲೆ ಶಾಲೆ ಶುರು ಬರ್ಸ ಸ್ಟಾರ್ಟು ಅದೇ ಗೈಸ್ ವ್ಲಾಗ್ ಏನು ಎಂಡ್ ಮಾಡ್ಕೊಯ್ಡೆಗಿ ದಾಲ್ ಇಜ್ಜಿ ತೋರಿಸ್ಪಾಯಾರೆ ಅತ್ತಂಡ ಗಂಡಲ ಪೋಪುನ ಪುರ ಮಲ್ಪಲ್ಲಿ ಬಂಡ ಓಡೆಲ್ಲ ಪಾರಿಜ್ಜಿ ಅವನ ಫ್ರೆಶ್ ಅಪ್ ಅದು ಒಂದು ಯಾರು ಮೆಹಂದಿನಿ ಅರಿಗೆ ಒಂಜಿ ಮೆಹಂದಿ ಬಾರಿತಾನೆ ಪಾಪ ಅಲೆಗ್ಲ ತಿಕ್ಕರಿತಾನೆ ಇಂಕ ಅಲೆಗ್ಲ ತಿಕ್ಕರಾಯ್ಜಿ ಪಾಪ ಒಂಜಿ ಪ್ರಾಮಿಸ್ ಮಾಡ್ತಿತ್ತೆ ಫೋನ್ ಹಂಗೆ ಜಾಲಿ ಜಪ್ಪೆ ರೋದಾಕಿನ ಒಂದು
ಜಾಲಿ ಜಾತಿ ದುಲೆ ಇವತ್ತಿನ ಕೆಸರು ಕೆಸರು ಗಲೀಜು ಗಲೀಜು ಈ ನರಮಲ್ಲಿ ಉಪ್ಪನ್ನು. ಹಾಂ ಈ ಮಾಡ್ಕೊಡಿ ಈ ನರಮಲ್ಲಿ ಉಪ್ಪನ್ನು. ಅವೊಂದು ಒಂದಿನ ಅರಮನೆ ಪಲ್ ಪಪ್ಪ ಮಾತ್ರ ಚಿಕ್ಕೋನು ಪೇರು ಅದೇ ಅಮ್ಮೇರೆ ಕಡೆ ಬತ್ತದು ಪೋಯಿನ ಅಂತ ಒನಸಿದ್ರು ಅಪ್ಪ ಕಣಗ ಪಂಚ ಕಡ್ಲೆ ಪುಡಿ ಕಣ್ಲಿಂದು ಅಮ್ಮೇರಟ ಕುಳೋದು ಪೋಡಿ ಅಂಡಲ್ಲ ಬಿಡ್ತೊಲಿ ಪೋಪರ ಅಂಗಡಿಗೆ ಅಂದು ಬೇಕದ ಮೈದಾ ಪುಡಿ ಅವಕ್ಕೆ ಉಂಟು. ಮೈದಾ ಪುಡಿ ಟೇರಿ ಪೋಡಿ ಬಿಡ್ತೀನಿ ಮೈದಾ ಅಷ್ಟು ಬೇಕದಲ್ಲ ಮಾಡ್ಕೊಂಡ ಕಡ್ಲೆ ಪುಡಿ ಮಾತ್ರ ಖಾಲಿ ಹಾಕುದು. വേറെ ആവൻ പുജി ಓಕೆ ಗೈಸ್ ನಾನು ವ್ಲಾಗ್ನ ಎಂಡ್ ಮಾಡ್ಕೊಯ್ಡೇನಿ. ಸೊ ಇಷ್ಟ ಆದಿತ್ತು ನನಗೆ ಲೈಕ್ ಮನ್ಪ್ಲೆ ಅಂಚನೆ ಶೇರ್ ಮನ್ಪ್ಲೆ ನಿಕ್ಕ ಫ್ರೆಂಡ್ಸ್ ಕಬ್ಬಡಿಗೆ ಪೂರ ಓಕೆನಾ. ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ನಮ್ಮ ಒಂದು ಎಂಟೆ ಕಂಟೆಂಟ್ ಮಿನಿ ನಾಡುವೆ ಓಕೆನಾ. ಒಂದು ಎಂಟೆ ಕಂಟೆಂಟ್ ಪಟ್ಟೊಂದು ಬರ್ಪೆ ನಾವು ನೆಕ್ಸ್ಟ್ ವ್ಲಾಗ್ ಮಿನಿ ತಿಕ್ಕಗ ಆತ್ನೇಟ ಬಾಯ್ ಸಿಯಾ ಟೇಕ್ ಕೇರ್.